ಅಂಶಿ ಬೊಕ ವಿಶೇಷ ಮತ್ತ ಒಂದು ಬರೆದ್ ಮಾತಾಡ ಓಕೆ ಒಂದು ಇನಿ ಎತ್ತ ತಾರೀಕು ಅಂಶ ಇನಿ ಎಲ್ಲ ಎಲ್ಲದಾಯ್ತ ಗಮ್ಮತ್ತು ಆಯ್ತಾ ಸತ ಏತ್ ವರ್ಷ ಇರಗ ಎಲ್ಲಿಗ ಅಂದ ಹ್ಯಾಪಿ ಬರ್ತ್ಡೇ ಅಂಶು ಹಾಯ್ ಗೈಸ್ ವೆಲ್ಕಮ್ ಟು ಅವರ್ ನ್ಯೂ ವಿಡಿಯೋ ಮಸ್ತ್ ಲಾಂಗ್ ಗ್ಯಾಪ್ ಇತ್ತೊಂದು ಇನ್ನೊಂದು ವಿಡಿಯೋ ಬಂತೊಂದಿಲ್ಲ ಯಾಕಂದ್ರೆ ಯಾರು ಗಿಫ್ಟ್ ಕೊಟ್ಟತ್ರ ಮತ್ತೊಂದು ದಾಯಕೊಂಡಿದ್ದೆ ಪಂಡ ಇನ್ನಿ ಡೇಟ್ ಬರ್ತದೆ ಫೆಬ್ರವರಿ 18 ಎಲ್ಲೇ ಫೆಬ್ರವರಿ 19 ವಂಶಿನ ಬರ್ತ್ಡೇ ಅಂಚಾಲೆಗ್ ಬಲ್ಪುಗೊಂದು ಸರ್ಪ್ರೈಸ್ ಕೊಡ್ಕಂಡು ಹಿಂಗೆ ಮಾತಾಡಿ ಪ್ಲಾನ್ ಮಾಡ್ದು ಇತ್ತೆ ಪ್ಯಾಕಿಂಗ್ ಬಂತೊಂದು ಲಾಜಿತ್ನೇಟ ಕಾತದು ಇತ್ತೆ ಸುಮ್ಮಂತದ ಗಿಫ್ಟ್ ದಾದ ಮಾತ ಬಂದು ಆಲ್ ತೂನಗ ನೆನಪಿಲ್ಲ ತೂಲೆ ಸೊ ಎಲ್ಲ ಬಲ್ಪುಗು ದಿಕ್ಕಗ ಕಟ್ ಇದಾ ಇದು ಪುರುಷ A few moments later. ಬೇತೆ ತಲಬಾರೆ ನಾಲೆಗ್ ಓದಿರ್ ಗೊತ್ತಾವಂದು ಸೊ ಅಂಚಾದ್ ವಂಶಿನ ನೀಕು ದರ್ಬಾರ್ದು ಕೊರ್ಕ ಏರೆಗ್ ಬತ್ತನ ಗಿಫ್ಟ್ ಸೊ ಮೂಲು ನಾಲ್ ಗಿಫ್ಟ್ ರೆಡಿ ಆವೊಂದುಂಡು ಒಂಜಿ ಅಲ್ಲ 4th ಇಯರ್ ಬರ್ತ್ಡೇ ಈ ವರ್ಷ ಅಂಚಾದ್ 4 ಗಿಫ್ಟ್ ಅಲ್ಲಿ ಗಿಫ್ಟ್ ಇಸ್ ರೆಡಿ ಇದು ಗಂಟೆ 11 ಬರ್ತಂಡೆ ಸೊ ನಾನು ಈ ಗಿಫ್ಟ್ ಬೊಲ್ಪು ಕಾಲಿಗೆ ಲಕ್ಕದ ತೂನಗನೆ ತಿಕ್ಕುಲಕ ದೀವುಡು ಇದು ಎಲ್ಲ ಬೊಲ್ಪುಗು ಅಲ್ಲಿಗೆ ತಿಕ್ಕುಲಕನಗ ಸೊ ಬೊಕ ಇಲ್ಲಿ ಬೊಲ್ಪುಗು ಒಂಜಿ ಪ್ಲಾನ್ ಉಂಡು ದೂರ ಪೋಯರುಂಡು ಸೊ ದೂರ ಪೋಪುಂಡು ವಿಡಿಯೋ ತೂಲೆ ಎಂಡ್ ಮುಟ್ಟ ತೂಲೆ ಅದನ್ನಾಗ ಗೊತ್ತಾಗ್ತದೆ ಎಲ್ಲ ತಿಕ್ಕಗ ಗುಡ್ ನೈಟ್. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಅಂಚ ಒಂದು ಬೊಲ್ಪುಗು ಇತ್ತು ಆಜಿ ಗಂಟೆ ಅಂಡ್ ಸೊ ಎಲ್ಲ ಮೀದು ಪುರ ಅಂಡ್ ನನ್ನ ವಂಶಿನಕ್ಲೆಲ್ಲ ಎಪ್ಪೊಡು ಅಕ್ಲ ಲಕ್ಕದ ಬೊಕ್ಕ ಅಕ್ಲನೆಲ್ಲ ಮೀದು ಪುರ ಆದಾಯ್ಕ ಇಂಕಲು ಶಾಮ್ನಡೆ ವಂಶಿಲ ಪಂಡ ದೇವಸ್ಥಾನ ಪೋಡು ಪಿತಾಡ್ದ
ಸೊ ದೂರ ದೇವಸ್ಥಾನ ಬಂದ ನಿಖಿಲ್ ವೀಡಿಯೋ ತೂನ ನಿಖಿಲೆ ಗೊತ್ತಾಪುನು ಅಂಚ ಬೊಕ ಇತ್ತೆ ವಂಶಿಗ್ ಲಕ್ಕದನಗ ಸರ್ಪ್ರೈಸ್ ಉಂಡು ಬೊಕ ಬೇಗ ದೇವಸ್ಥಾನ ಪೋಂಡ ಬೇಗ ಬರೋಲಿ ಅತ್ತೆ ಅಲ್ಲಿಗೆ ಶಾಲೆಗೆ ಪೋಯರುಂಡು ಬೊಕ ಶಾಪ್ ಓಪನ್ ಅನ್ಪೋಡು ಅಂಚ ಅಕ್ಲೆಗ್ ಲಿಪ್ಕ ಥ್ಯಾಂಕ್ ಯು ಫನ್ ಪೂಜಾಲಿಯಾಲ್ എന്താ പറഞ്ഞ പാട്ട് കേൾക്കലേ ഹാപ്പി ബർത്ത്ഡേ ടു യു ಎಪ್ಪಲೆ ಪೆಜ್ಜಿಲ್ಲ ಅವು ಮಾತ್ರ ಈರೆಗೆ ನಾನು ಬಾಕ್ಲೆ ಎಪ್ಪಲೆಗೆ ಪತ್ತೊಳ್ಳೆ ಇನ್ನು ಗಿಫ್ಟ್ ಪುದರ್ ಬರಿತನ ತುಳಾಯ್ತು ಏರೆಗೆ ಅವು ಏರೆಗೆ ಎಂಕ ಪಪ್ಪಗ ಐಡಿಯಾ ಏನ ಪುದರ್ ಬರಿತನೆ ದೆತ್ತೊಳ್ಳೆ ಪತ್ತೊಳ್ಳೆ ಇನ್ನು അതിന് പത്തൊന്നേ ഗിഫ്റ്റിന് പത്തൊന്നല്ലേ അപ്പോ അവീരಗೆ ഹ്യാപ്പി ബർത്ത്ഡേ ടു യു ബാക്കിലെ ಅಬ್ಬೋ ಗಿಫ್ಟುಲು ಪೂರ ತೂಲೆ ಒಂಜಿ ಆ್ಯಂಡ್ ವಾಚ್ ಒಂಜಿ ವಂಶಿಗೆ ವಾಚ್ ಅಂಡ ಬಾರಿ ಆಸೆ ಇತ್ತನತೆ ವಂಶಿ ಇಷ್ಟ ಗಮ್ಮತ್ ಇಷ್ಟ ಇಷ್ಟ ಗಿಫ್ಟ್ ಜಾಸ್ತಿ ಅವು ಇಷ್ಟ ಏನೇವಲ್ಲೇ ಗಮ್ಮತ್ ಇಷ್ಟ ಮೇಕಪ್ ಸೆಟ್ ಎಂಕಲ ಕೊರ್ಪರತ ಈರ್ ಮುರಾನಿ ಪಂಡರಿ ಎಂಕಲ ಕೊರ್ಪೆ ಅವಂದು ಗೊಬ್ಬುನ ಬೇಕು ಅದ್ದಾಲ್ ಮುರಾನಿ ಪಂತಲೆ ಅಂದ್ರ ಈರೆಗ್ಲ ನಿಜ ಮೇಕಪ್ ಅದ ಅಲೆಂಕ ಮುರಾನಿ ಪಕ್ಕಡೆ ನಾಲ್ ಪಂತಲಂದು ಅಲೆಗ ಕೊಂದದ್ದು ನನ್ನ ಮಾತ ಗಂಟೆ ನನ್ನ ಮೀಕ ವಂಶಿಗ ಶಾಲೆಗೆ ಕೊನೆರೆ ಪೆನ್ಸಿಲ್ ಚಾಕ್ಲೇಟ್ ಎಲ್ಲ ಹ್ಯಾಪಿ ಬರ್ತ್ಡೇ ನೆನ್ಪುರ ಒಂಚ ಕವರ್ಡ್ ಪಾಡ್ತದೆ ತುನ್ಕ ನಾ ಔಟ್ಫಿಟ್ ಇಂಚೊಂಡು ಹಲೋ ಗೈಸ್ ಏನಂದ್ರೆ ದುಷ್ಪಲೆ ರೆಡಿ ಆಯ್ತಾ ಹ್ಯಾಪಿ ಬರ್ತ್ಡೇ ಗರ್ಲ್ಸ್ ವಂಶಿನ ಡ್ರೆಸ್ ಬರ್ತ್ಡೇದ ಮೊಬೈಲ್ ರೆಡಿ ಆದ ಬಿದ್ದಾಡ್ಯ ದೇವಸ್ಥಾನಗಂದು ಚಾಲೋ ದೀಪ ದೀತನ ಹಿರೇ ಗೊತ್ತಾಯ್ತ ನಮ್ಮ ಶಾಮಿನಾಡೆ ಗೊತ್ತನ ಅಂದ್ರೆ ರಾಯರಿದ್ದಾರೆ ಗುರು ರಾಘವೇಂದ್ರ ಪುತ್ತೂರು ಎಂದು ಪುತ್ತೂರು ಬೊಕ ಪೊಯ್ ಕಲ್ಲ ಮೂಲ್ಕುಲೇ ಚಿಟ್ಟರ್ ಬಲೆ ಗುರುಗಾಲ್ ಕಾರ್ ಬೇಕಾಗ ಬಲೆ ಬೇಕಲ್ಲ ये पैदा कर भाई पूज्याय राघवेन्द्राय सत्यधर्मरताय च भजतां कल्पवृक्षाय ಹಿಂಗ
ಅಂಕಲ್ ಅದೇ ದರ್ಶನ ಪುರಾಂಡ ಪೊರ್ಲುಡಾಂಡು ದರ್ಶನ ನಾನು ಬಿದ್ದಾಡಲು పోయా చలో ಚಲೋ ಚಾಯ್ ಕುಡಿವಾ ಚಾಯ ಸಂತೃಪ್ತಿ ಸಂತೃಪ್ತಿ ಅಮ್ಮ ಸಂತೃಪ್ತಿ ಆಯ್ತಾ ಉಮ್ಮ ತಿಂಡಿ ಇರಗದಾಯ್ತು ಅಂಶಿ ವಾಚಿ ಪಸತ ಗಂಟೆ ತಂದ ಎಮ್ಮ ಗಂಟೆ ಉಂಟು ಅಲ್ಲ ಈಗ ಬ್ರೈಟ್ ಅದು ಎಲ್ಲ ಬ್ಲ್ಯಾಕ್ ಕಲರ್ ಅಲ್ಲ ಎಲ್ಲ ಬ್ರೈಟ್ ಅದು ಪರ್ಪಲ್ ಕಲರ್ ఇంట్లోకి మసాలా దోశ అర్ధ తిందుదన్నా నేను పని వీడియో అంటున్నా ఏం కొరపాను బొర్చి ఏం కొరపా నీళ్ళ కాలియాలి ఎన్నెల కాలియాలి జన ముక్కులు 1 hour later. Tu basta ನನಗೆ ತುಕ ಓಪನ್ ಮಾಡ್ಲಿ ಇನಿ ಫುಲ್ ಓಪನ್ ಅಂటున్నాನೆ ಅಲ್ಲ ತಮ್ಶೋ ಮೆಲ್ಲ ಮೆಲ್ಲ ಸಮಾಧಾನ ಓಪನ್ ಅನ್ಪ್ಲೆ ವಾವ್ so beautiful ಮಲ್ಲ ಕಿಟ್ಟಿಯ ಏರಾದಿ ಪೋಂಶಿ ಕೊಂದತ್ತನೆ ಅಂದ ಇರೆ ಗೊತ್ತಾಂಡ ಇಂಚಿ ತಿರ್ಗಲ್ಲ ಏನು ಥ್ಯಾಂಕ್ ಯು ವೆಲ್ಕಮ್ വെച്ച മഷ്റൂം ബിരിയാണി റെഡിയാണ് സോ
ನಾನು ವನಸ ಅನ್ಪುಗ ಇನ್ನಿತ ವಿಡಿಯೋ ಏನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಸೊ ಈ ವಿಡಿಯೋ ಇಷ್ಟ ನಿಕ್ಲೆಗ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಇತ್ತಂಡ ಪ್ಲೀಸ್ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ತೊಲ್ಲೆ. ಯಾನ್ ತಿಂಪ ಬಾಯ್, ಸಿ ಯು ನೆಕ್ಸ್ಟ್ ವಿಡಿಯೋ.